ಅವನು ಪಿರಿಯಡ್ ಉಂತಿದ್ದ ನಕ್ಲಿಗೆ ಅಲ್ಪ ಚೇರ್ ಉಂಡು ಸೈಡ್ ದೀದು ಕುಲ್ಲುಲೆ ದಯಪಂಡ ಔದಾಲ ಬುಚ್ಚಿ ಮಾಡಿದ್ರೆ ಮಾತೆಲ್ಲ ಮನಿ ಬಂದಗೊಳ್ಳೋರ್ಜಿ ಔದಾಲ ಬುಚ್ಚಿ ನಾಟಕದ ಏರ ನಿಕ್ಲೆಗೆ ಕುಂದುದು ಉಂಟಾವು ಅಂಚನೆ ಹತ್ರ ಆ ಚೇರ್ ದೀದು ಕುಲ್ಲುಲೆ ಪಡೆದು ವಿನಂತಿ ಸ್ವಲ್ಪ ಎಕಡೆ ಮಟ್ಟ ನಮ್ಮ ಮಂದಿರದ ಸದಸ್ಯನಾಗಲಿದೆ ನನ್ನ ದುಂಬುಗು ನಿಗುಲೆ ದೀದು ಚೇರ್ಡ್ ಕುಲ್ಲುಲೆ ಪಡೆದು ವಿನಂತಿ ಬಂದು ಇಂತ ಬಾಲಕೃಷ್ಣ ಮಂದಿರದ 14ನೇ ವರ್ಷದ ಪ್ರತಿಷ್ಠಾ ಮಹೋತ್ಸವ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಉತ್ಸವ ಪ್ರಾರಂಭ ಆದ 25 ವರ್ಷ ಮೊರಣಿದಾನೆ ಕುಂಬಲ ಉತ್ಸವ ಅಂಚನೆ ರಜತ ಪರ್ವದ ಲೇಸದ ಬಾರಿ ಮೊರ್ಲಗಡ್ಡ ನಮ್ಮ ಆಯೋಜನೆ ಬಂದ 5 ಬೊಕ್ಕ ಮಂದಿರ ಪ್ರಾರಂಭ ಆದ ಮಂದಿರದ ಅಡಿಪಾಯ ಆದ ಮಂದಿರ ಉದಿಪನ ಆದ ಮಂದಿರ ಲೋಕಾರ್ಪಣೆ ಆದ 15 ವರ್ಷ ಪ್ರಾರಂಭದಿಂಚಲ 24 ಗಂಟೆ ಭಜನೆ ಅಂಚನೆ ಪ್ರತಿಷ್ಠಾ ಮಹೋತ್ಸವದ ಸಂಭ್ರಮದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಅಂಚನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬೇತೆ ಬೇತೆ ನಾಟಕ ರಂಗದ ಕಲಾವಿದರ ರಂಗದ ಅಂಚನೆ ನೃತ್ಯ ರಂಗದ ಮಾತಾ ಕಾರ್ಯಕ್ರಮ ಮತ್ತೊಂದು ಬರ್ತನ ಬಾಲಕೃಷ್ಣ ಮಂದಿರದ ಈ ವರ್ಷದ 2023ನೇ ವರ್ಷದ ಯೋಜಿ ಸಂಭ್ರಮದ ಪ್ರತಿಷ್ಠಾ ಮಹೋತ್ಸವಕ್ಕೆ ಬತ್ತು ಸೇರ್ ನಚ್ಚನ ನಮನ ಕೊಂಡಾಟದ ಲೆಪ್ಪುಲೆಗೆ ಬತ್ತು ಸೇರ್ ನಚ್ಚನ ಈ ದುಂಪದ ಕೊಡಿಯಟ್ಟು ಸೇರ್ ನಚ್ಚನಿಗೆ ಮಾತಿರಲ್ಲ ಮೋಕೆ ದಿಜ್ಜಿದೆ ಎದ್ಕೊಂಡು ಇಂದ ಈ ಕಾರ್ಯಕ್ರಮದ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ನಮಗ ಒಂಜಿ ನಮ್ಮ ಒಬೇಲಿತ ಅಧಿಕೃತ ಮಾನಾಧಿಕದ ಲೆಪ್ಪೋಲೆಲು ಮಂದೀಜ ಅಲ್ಲ ಸತೀಶ್ ಅಣ್ಣನ ಒಂಜಿ ಗೌರವ ಪೂರ್ವಕ ಅದು ಅರ್ನ ಒಂಜಿ ಲೆಪ್ಪೋಲೆಗೆ ಭಿನ್ನಾದಿಗೆ ಭಕ್ತನಚನ 2 ಗಣ್ಯರನ ವೇದಿಕೆ ಆಹ್ವಾನ ಮೂಲಕ ಈ ಸಂಕ್ಷಿಪ್ತ ಬಯರಚನ ಸಭೆಲೆಸಿಗೆ ಕಾರ್ಯಕ್ರಮದ ದುಂಬತ್ತ ಪಂಚಾಯತಿ ಉಂಟ ಹರೀಶ್ ಕಿನ್ನುಗೋಳಿ ಮೇಲಿನ ವೇದಿಕೆಗೆ ಆಹ್ವಾನ ಬರ್ತದಲ್ಲ ಶ್ರೀಯುತ ಹರೀಶ್ ಕಿನ್ನುಗೋಳಿ ಅವಿಲಕನೆ ಚಂದ್ರಾಜ್ ಶೆಟ್ಟಿ ಬಂಡಾರಮನೆ ಚಂದ್ರಾಜ್ ಶೆಟ್ಟಿ ಬಂಡಾರಮನೆ ಇವರೆಲ್ಲ ಆತ್ಮೀಯವಾದ ಇದ್ಕೊಳ್ಳೋದಿಲ್ಲ ಅಂಚನೆ ಸತೀಶ್ ಕಣ್ಣಿಗೋಳಿ ಸತೀಶ್ ಕಣ್ಣಿಗೋಳಿ ಬೇರೆಲ್ಲ ಆತ್ಮೀಯವಾದ ಅವೆಲ್ಲ ವಿಜಯ್ ಕುಮಾರ್ ಬೇರೆಲ್ಲ ಈ ಸಂದರ್ಭದ ವೇದಿಕೆಗೆ ಆಹ್ವಾನ ಬಂದಲ್ಲ ಪ್ರೀತಿಪೂರ್ವಕವಾದ ವಿಜಯ್ ಕುಮಾರ್ ಅವರ ಮಂದಿರದ ಬದುಕೇರ್ನಗಳ ಮಿತ್ತ ಚಾವಡಿಗೆ ಓಲಗಾವಡು ಪಡೆದು ಭಿನ್ನಾಯ್ತ ಬಂದದಲ್ಲ ಶ್ರೀಯುತ ಚಂದ್ರಶೇಖರ್ ಬಿಜೆ ದೇವತಲ್ಪ ಕುಂದನಾಗ್ಲು ಎದುರು ಬಲ್ಲಿ ಮಂದಿರದ ಬಂದು ಶರ್ಟ್ ಬಾರ್ದ ಮಂದಿರದ ಬದುಕೇರ್ನಾಗ್ಲು ಎದುರು ಬಲ್ಲಿ ಚಂದ್ರಶೇಖರ್ ಬಿಜೆ ಅದಪ್ಪು ಮೂರ್ಕಟ್ಟ ಅದಪ್ಪು ಮಾತೆಲ್ಲ ಜಗದೀಶ್ ಆಚಾರ್ಲು ಗಣೇಶ್ ಆಚಾರ್ರು ಸುಂದರ ಗಟ್ರಿ ರವೀಂದ್ರ ಗುಂಪಲ ಬರ್ಲ ಬಲೆ ಸೋಮಶೇಖರ್ ಜಗದಾಪುರ ಗಣೇಶ್ ಅಂಚಾನ್ರು ಮಹಿಳಾ ಸಮಿತಿ ಅಧ್ಯಕ್ಷೆ ಸುಶೀಲಕ್ಕ ಉತ್ಸವ ಸಮಿತಿ ಅಧ್ಯಕ್ಷರಾದ ಜನ ಪ್ರಹ್ಲಾದ್ ಕುಮಾರ್ ಇಂದಾಜೆ ಜಗದೀಶಾಚಾರ್ಯ ಗಣೇಶ್ ಅಂಚಾನ್ರು ಈ ಸಂದರ್ಭ ಮಾತಿರೆಲ್ಲ ಈ ಮೋಕೆಡ್ ಚಾವಡಿಗೆ ಭಿನ್ನಾದಿಗೆಡಿ ಎದ್ಕೊಂಡೆ ಸತೀಶ್ ಅಣ್ಣೆ ನಮ್ಮ ಮೂಲ ಆಸೆ ಆಕಾಂಕ್ಷೆ ಅಥವಾ ಬೇತೆ ಒಂಜಿ ಅಭಿಲಾಷದ ಇದು ಈ ಒಂಜಿ ಕಾರ್ಯಕ್ರಮನ ಅಟ್ಟೆನೆ ಮಂತಿಜ ಆದ್ರೆ ನಮ್ಮ ಮಾತೆಲ್ಲ ಕೊಂಡೆ ಕೈಪಿ ಮಂತದ್ದು ಒಂಜಿ ಕೇನುಂಡ್ಗ ಆರಂಭ ಆದನು ನಮ್ಮನ್ನು ಮಾತ ಮೂವಿದ ಚಕ್ಕೆಂಡುಕೊಳ್ಳಾದು ಅಮೃತದ ಸಿರಿಬೆರೆ ಕೊರ್ದು ನೂಲ್ದಾತ ನುಗತೆ ಭಾರತ ಬಗತೆ ಬರದಲಕ ಕಾಪುದೀದು ಕಾತೊಂದು ಬತ್ತನಚಿನ ತುಳುನಾಡದ ಮಣ್ಣದ ಮಾತ ದೈವ ದೇವರೆಲ್ಲ ಸುಗಿತೊಂದು ಈಗಲೂ ನಮ್ಮೊಂದು ಬತ್ತನಚಿನ ಬಾಲಕೃಷ್ಣ ದೇವರೆಲ್ಲ ಮನಸಾರೆ ಕೊಂಡಾಡೊಂದು ಅಚ್ಚದೆ ಮಾಗಡದೊಡೆ ಸೋಮನಾಥ ದೇವರೆಲ್ಲ ಮನಸಾರೆ ಕೊಂಡಾಡೊಂದು ಕಾರ್ಯಕ್ರಮದ ಸುರದ ಆದಿದಿಯೋದಲ್ಲ ಈ ಕಾರ್ಯಕ್ರಮ ಮಾತ್ಯ ಬತ್ತಿಂಚಿ ಮಿಲ್ಲೇರಡಿ ಈ ಕತೆ ಗಣಪತಿಯ ಸ್ತುತಿ ತೊಟ್ಟಿಗೆ ಕಾರ್ಯಕ್ರಮ ಬೇತು ಈ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಆಯೋಜನೆ ಬಂದ ಈ ನೀರಲ್ಲಿ ಇಂಥ ಕಾರ್ಯಕ್ರಮ ನಮ್ಮ ಬತ್ತಿ ಬಿನ್ನೆರಡು ನಮ್ಮ ಲೆತ್ತಿಲಿಪ್ಪುಗು ಬತ್ತಿ ಬಿನ್ನೆರಡು ಮಾನಾದಿಗದ ಒಂಜಿ ತುರ್ಪದ ಒಟ್ಟುಗು ಮಾನಾದಿಗದ ಗೌರವದ ಶಾಲದ ಒಟ್ಟುಗು ಅಚ್ಚನೆ ನೆಂಪದ ಕಾಣಿಕೆದ ಒಟ್ಟುಗು ಬತ್ತಿ ಬಿನ್ನೆರಡು ಮಾತ್ರ ಕೊಂಡಾಟಡು ಈ ಚಾವಡಿಗೆ ಎದುಕೊಂಡು ಬಂದದು ಬಾಲಕೃಷ್ಣ ಮಂದಿರದ ಅಧ್ಯಕ್ಷ ನಡೆದ ಶ್ರೀಯುತ ಸತೀಶ್ ಕುಂಬಳ ಬೆಳ್ಳ ವಿನಂತಿ ಬಂದದಲ್ಲಿ ಗ್ರಾಮದ ಸೋಮನಾಥ ದೇವರನ ಅಂಚನೆ ಶ್ರೀಕೃಷ್ಣ ಪರಮಾತ್ಮನ ಭಕ್ತಿಗೆ ಪ್ರಾರ್ಥನೆ ಮಲ್ತೊಂದು 14ನೇ ವರ್ಷದ ಪ್ರತಿಷ್ಠಾ ಮಹೋತ್ಸವ ಕಾರ್ಯಕ್ರಮದ ಈ ಒಂಜಿ ವೇದಿಕೆಡೆ ನಮ್ಮ ಅತಿಥಿ ಗಣ್ಯರನ್ನು ಸೇರಿಸ ಮಾತಾಡಲ್ಲ ಎದುಕೊಂಡ ಪೋಯಿನ ಆಗಸ್ಟ್ ತಿಂಗಳು 25ನೇ ವರ್ಷದ ಸಾರ್ವಜನಿಕ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಉತ್ಸವ ಈ ಒಂಜಿ ಉತ್ಸವ ಬಾಲಕೃಷ್ಣ ಮಂದಿರದ ಉತ್ಸವ ಅದು 25 ವರ್ಷ ಅತ್ಯಂತ
ವಿಜೃಂಭಣೆ ಬಾರಿ ಪೊರ್ಲುಡು ನಿಕ್ಲ ಮಾತೆರ್ನಲ ಸಾಕಾಡು 25ನೇ ವರ್ಷನ ಆಚರಣೆ ಮಾಡ್ದ. ಐದು ಪಕ್ಕ ಬಾಲಕೃಷ್ಣ ಮಂದಿರದ 25ನೇ ಉತ್ಸವವನ್ನು ಮುರಣಿ ಡಿಸೆಂಬರ್ ತಿಂಗಳು ಬಾರಿ ಅದ್ದೂರಿಯಾದ ನಿಕ್ಲ ಮಾತೆರ್ನಲ ಕುಂಪಲೋತ್ಸವ ಪನ್ಪುರಂಚಿನ ಎಡ್ಡೆ ಕಾರ್ಯಕ್ರಮದೊಟ್ಟಿಗೆ ಆಯೋಜನೆ ಮಲ್ದ. ಈ ಕಾರ್ಯಕ್ರಮ ನಾಟಕ ಪ್ರತಿಷ್ಠಾ ಮಹೋತ್ಸವ ಎಕ್ಕ ಭಜನೆ ಮಲ್ಪಡು ಪನ್ಪುನ ಮಾತ್ರ ಆಲೋಚನೆಗಳಿದ್ದೇನೆ. ವಿಶೇಷವಾದ ಪ್ರವೀಣ್ ಬಗ್ಗೆ ಮಾತ ಇಡೀ ತಂಡದ ಇಜ್ಜಿ ನಮ್ಮ ಪಿರಪೂರವಲ್ಲಿ ಪಿರ ಉತ್ಸವ ಮಲ್ಪಡು ನಾಟಕಲ ಮಲ್ಪಡು ಈ ಇಂಚಿತ್ತಿನ ಕಾರ್ಯಕ್ರಮ ಮಲ್ಪಡು ಪನ್ಪನ ಅಕಲ್ನ ಉತ್ಸಾಹದ ಮಿತ್ತು ನಿಜವಾದ ಈ ಸರಿದ ಈ ಕಾರ್ಯಕ್ರಮ ಎನ್ನ ದಾಲ ಪಾತ್ರ ಇಜ್ಜಿ ಪೂರ್ತಿ ಮುಗುಲ್ ಮಾತ ಸೇರ್ದನ ಪೂರೆಲ್ಲ ಅಕ್ಷರಸ ಬಾರಿ ಪೊರ್ಲುಡು ಬೆನ್ಪುನ ಮುಖಾಂತರ ಈ ಒಂಜಿ 14ನೇ ಉತ್ಸವದ ಈ ಪ್ರತಿಷ್ಠಾ ಮಹೋತ್ಸವ ಕಾರ್ಯಕ್ರಮವನ್ನು ಬಾರಿ ವಿಜೃಂಭಣೆ ಆಚರಣೆ ಮಾಡಿದ್ದಾರೆ. ಇದಕ್ಕೋಸ್ಕರ ಯಾನ್ ಬಂದಿದ್ದೆ ಅತಿಥಿನಕ್ಲೇನು ಏನೆಲ್ಲ ಈ ಸರಿ ಲೆಪ್ಪರೆಜ್ಜಿ ತಗೊಂಡೆ ಯಾಪಲ ಭಾಷಣ ಬಂದಿದ್ದು ಮಾತೆಲ್ಲ ತರವೆಚ್ಚ ಮಲ್ಪಿ ನಾಟಕನೇ ಡೈರೆಕ್ಟ್ ದೋಜಾಗ ಬಾರಿ ಪೊರ್ಲುಡು ಆವಡನ್ ಪನ್ಪನ ಕಾರಣಕ್ಕೋಸ್ಕರ ನಮ್ಮ ಅತಿಥಿನಕ್ಲೇನೆ ಯಾನೆ ಕೆಲವರನ್ನ ಆತ್ಮೀಯ ಮಿತ್ರರನ್ನಕ್ಲೇನ ಲೆದ್ದದು ಈ ಒಂದು ವೇದಿಕೆ ಸಾಂಕೇತಿಕವಾಗಿ ನಂಚಿನ ಒಂಜಿ ಸಭಾ ಕಾರ್ಯಕ್ರಮ ಆವಡ ಪನ್ಪನ ಕಾರಣಕ್ಕೋಸ್ಕರ ವೇದಿಕೆ ಏರ್ಲ ಭಾಷಣ ಬಾರಿ ಮಲ್ಲ ಭಾಷಣ ಮಲ್ಪನಕ್ಲಿ ಏರ್ಲ ಇದ್ದೇರು ದಾಲ ಪಂಡರಡ್ಡೆ ಯಾನೆ ಪನ್ನಡತ್ತಂದೆ ಬೇತೆ ಏರ್ಲ ದಾಲ ಅಂಚಿನ ಪನ್ಪನಕ್ಲಿ ಇದ್ದೇರೆ ಬಾರಿ ಶೋಕದ ಕಾರ್ಯಕ್ರಮ ಈತ ಪೊರ್ತು ಮುಟ್ಟಲ್ಲ ಬಾರಿ ಪೊರ್ಲುಡು ಬೇತೆ ನಮ್ಮ ಹರಿಶ್ಚಂದ್ರನ ಬೊಕ್ಕ ಆರ್ಯ ಮರಾಠ ಸಮಾಜದ ಬೇತೆ ತಂಡದ ಬೇತೆ ಜೋಕುಲ್ ಪೂರೆಲ್ಲ ಬಾರಿ ಎಡ್ಡ ರೀತಿಯ ನೃತ್ಯ ಕಾರ್ಯಕ್ರಮ ಕೊರ್ಪನ ಮುಖಾಂತರ ನಮ್ಮ ಕಿಶೋರಣ್ಣನ ನಮ್ಮ ಬಾರಿ ಪ್ರೀತಿದಾರೆ ಕಿಶೋರನ್ನೇ ಆತ್ಮೀಯರೇ ಕಿಶೋರ್ ಡಿ ಶೆಟ್ಟಿ ಆರ ಕರ್ನಾಟಕ ರಾಜ್ಯಡೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಈ ತುಳುನು ರಾಷ್ಟ್ರ ಮಟ್ಟಗೆ ಅದನ್ನ ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಕೊನಪನ ಮುಖಾಂತರ ಪೊಯ್ಸರಿಲ ಬಾರಿ ಎಡ್ಡೆ ಪೌರಾಣಿಕ ನಂಚಿನ ನಂಗೆ ನಾಟಕದ ಪ್ರದರ್ಶನ ಮಲ್ಪನ ಮುಖಾಂತರ ವರ್ಷಂ ಪ್ರತಿಭೆ ಒಂಜಿ ನಾಟಕದ ಪ್ರದರ್ಶನ ಮಲ್ಪನ ಮುಖಾಂತರ ನಂಗೆ ಮಾತೆರೆಗಳ ಸಹಕಾರ ಮಲ್ತಿನಾರೆ ಅರ್ನ ದಾಲ ಆಪುಜಿ ಪನ್ಪುನ ಒಂಜಿ ನಾಟಕನ್ಲ ಇನಿ ಪ್ರದರ್ಶನ ಮಲ್ಪರೆಗೆ ಮುಲ್ಪ ನಮ್ಮ ಮಾತೆಲ್ಲ ಸೇರ್ದು ಮಲ್ಪನ ಸಂದರ್ಭ ಈ ಕಾರ್ಯಕ್ರಮಕ್ಕೆ ಪೂರಕವಾದ ಬೇತೆ ನೃತ್ಯ ಕಾರ್ಯಕ್ರಮ ನಿಕ್ಲು ಮಾತೆಲ್ಲ ಜೋಕುಲ್ ಪೂರೆಲ್ಲ ಕೊರ್ಪುನ ಮುಖಾಂತರ ಐಕೆ ಇಲ್ಲದ ಪೋಷಕರೆಲ್ಲ ಮಸ್ತ್ ಐಕೆ ಶ್ರಮ ವಹಿಸದೆ ಬಾರಿ ಶೋಕ ಆವಡ ಪನ್ಪುನ ನಮ್ಮ ಊರು ನಮ್ಮ ಮಂದಿರ ನಮ್ಮ ಕಾರ್ಯಕ್ರಮ ನಮ್ಮ ಊರದ ಕಾರ್ಯಕ್ರಮ ಎಡ್ಡೆ ಆವಡ ಪನ್ಪುನ ಕಾರಣಕ್ಕೋಸ್ಕರ ಪೂರ ಕಾರ್ಯಕ್ರಮ ನಿಕ್ಲು ಮಾತೆಲ್ಲ ಮಲ್ಪನ ಪ್ರಯತ್ನ ಮಲ್ದಾರೆ. ಈ ಕಾರ್ಯಕ್ರಮಡೆ ನಮ್ಮ ಕಿಶೋರ್ ಡಿ ಶೆಟ್ಟಿ ಬತ್ತೇರವರೆಗೆ ನಮ್ಮ ಮಾತನಲ್ಲ ಅತ್ಯಂತ ಹೃದಯಪೂರ್ವಕ ಸ್ವಾಗತ ದಯಬಂಡ ಕಿಶೋರಣ್ಣನ ಇನಿ ವಿಶೇಷದಾದ ಬಂಡ ಏರಲ್ಲ ಬರಿ ಪನ್ಲಗೆ ಇನಿ ವಿಶೇಷದಾದ ಕಿಶೋರಣ್ಣನ ಇನಿ ಕಿಶೋರಣ್ಣನ ಏರ್ ಬನ್ನಿ ಬಾಲ ಬನ್ನದ ಇನಿ ಕಿಶೋರಣ್ಣನ ಪುಟ್ಟದ ದಿನ ಅಂಚಾದ ಯಾನ್ ಆರು ಬನ್ನೆಡ್ಡಲ ಕಾತಿನಿ ಕಿಶೋರಣ್ಣ ಈರೊಂಜಿ ವೇದಿಕೆ ಇದ್ದೇ ಕಾರ್ಯಕ್ರಮ ಆವಡು ದಯವಂಡ ಕಿಶೋರಣ್ಣನ ಪುಟ್ಟದ ದಿನ ದಯವಂಡ ಅರ್ನ ಈ ಒಂಜಿ ನಾಟಕದ ಪಿರೋಡು ನಂಗೆ ತೂನಗ ಮೂಜಿಗೆ 2:30 ಗಂಟೆ ಬಾರಿ ಶೋಕ್ ತೋಜು ಆ ನಾಟಕದ 2:30 ಗಂಟೆದ ಆ ಮೂಜಿ ಗಂಟೆ ಅದನ್ನ 2:30 ಗಂಟೆ ಈತ್ ಗಂಟೆ ಓವ ಒಂಜಿ ನಾಟಕ ಬೇತೆ ಮಲ್ಪನ ಸಂದರ್ಭಡ್ಲ ಐತ ಪಿರೌಡು ಎಂಚಿನ ಶ್ರಮ ಉಂಡ ಐತ ಪಿರೌಡು ಏತ್ ಕಷ್ಟ ಉಂಡ ಐತ ಪಿರೌಡು ಅರ್ನ ಎಂಚಿನ ವ್ಯತೆ ಉಂಡ ಅವು ಪೂರ ನಂಗೆ ಗೊತ್ತಿದೆ ನಮ್ಮ ತೂನಗ ನಂಗೆ ಶೋಕ್ ತೋಜುಡು ನಂಗೆ ಒಂಜಿ ದಿನ ನಾಟಕಡ್ ಏರ್ನ ಡೈಲಾಗ್ ವ್ಯತ್ಯಾಸ ಅಲ್ಲ ನಂಗೆ ಸಮಾಧಾನ ಅಂದ ಆಪುಜಿ ಆ ಡೈಲಾಗ್ನ ಕನ್ನಡ ನನ್ನ ಯಥಾ ದಿನ ಭಂಗವತ್ತು ದುಪ್ಪೇರು ಅಂಚಿತ್ತಿನ ಕಿಶೋರಣ್ಣನ ಇನಿ ಪುಟ್ಟದನ ದಿನ ಕಿಶೋರಣ್ಣ ಇನ್ನ ಏತು ವರ್ಷ ಏನಕ್ಕೇನುಜಿ ಇನಿ ಕಿಶೋರಣ್ಣನ ಪುಟ್ಟದನ ದಿನಕ್ಕೆ ನಮ್ಮ ಮಾತೆರನಲ್ಲಿ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ನಂಚಿನ ಮಂದಿರ ಬಗ್ಗೆ ಇಡೀ ಕುಂಪಲದ ಪರವಾದಿ ಇವರಿಗೆ ಅತ್ಯಂತ ಹೃದಯಪೂರ್ವಕವಾಗಿ ನಂಚಿನ ಅಭಿನಂದನೆದ ಒಟ್ಟಿಗೆ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿ ಸ್ವಾಗತ ಮಲ್ತೊಂದಿಲ್ಲ ಗೌರವದ ಶಾಲನ್ನು ಪಾಡದ ಸ್ವಾಗತ ಮಲ್ಪಡೊಂದು ಎಂಗ್ಲ ಪ್ರಧಾನ ಕಾರ್ಯದರ್ಶಿ ಬೊಕ್ಕ ನಮ್ಮ ಉಪಾಧ್ಯಕ್ಷರ ನಂಚಿನ ಚಂದ್ರಶೇಖರ್ ಬಿಜೆ ಬಗ್ಗೆ ರವಿಯನ್ನಡ ವಿನಂತಿ ಮಲ್ತೊಂದೆ ಅಂಚನೆ ಈ ಕಾರ್ಯಕ್ರಮದ ನನ್ನ ಆತ್ಮೀಯ ಮಿತ್ರರು ಈ ದೀಪನೊಂಜಿ ಪತ್ತಾವಡು ಯಾರು ನಿಜವಾದ ಏರೇನೆ ಅತಿಥಿನ ಲೆಪ್ಪನಿಂದ 2 ದಿನ ಕುದುಂಬಲ ಯೋಚನೆ ಮಲ್ತೀಜಿ ದಯವಂಡ 2 ದಿನ ಕುದುಂಬ ಹರಿಶನ್ನಡ ಬಂಡೆ ಹರಿಶನ್ನೆ ಎಂಕ್ ಬಾರಿ ಇಡೀ ಟೀಮು ಯಾನ್ ದಯಬಂಡ ಯಾನೆ ಐನೆ ಎಂಚ ಪನ್ಪುನ ಎಂಕ್ ಗೊತ್ತಾವಜಿ ಮಾಮಾಯಿ ಪನ್ಪುನ ದೇವರ್ನ ಒಂಜಿ ಕೆಲಸ ಮಲ್ಪರೆಗೆ ಎಂಕ್ ಅವಲ ನರಿಂಗಾನದ ಅಂಚಿನ ಒಂಜಿ ಜಾಗಡೆ ಎಂಕ್ ಅವಕಾಶ ಮಲ್ತ್ಕೊರ್ನಿ ಅಕುಲೆನ್ನೇರು ಯಾನ ಬತ್ತಿನ ಖುಷಿ ಅಂಡ್ ಎಂಕ್ ಅಡೆಗೆ ಮುನಿಗುಲ್ ಲೆತ್ತಿನ ಖುಷಿ ಆತನ ದಯಬಂಡ ಯಾನ ಒಂಜಿ ಬೇತೆ ರೀತಿಯ ಓಡಾಟ ಮಲ್ಪನ ಆ ಧಾರ್ಮಿಕ ಕೆಲಸ ಬಂಡ ಮಾಮಾಯಿನ ಯಾನ ಕಡೆಗೆ ಮಾಮಾಯಿನ ಒಂಜಿ ಇಡೀ ದೇವರ ಮಾಮಾಯಿ ದೇವರಿಗೆ ಬಲಿ ಕೊರ್ಪುನ ಬತ್ತನ ಬ್ರಹ್ಮಕಲಶೋತ್ಸವ ಯಾನ ಮನಪೂರ್ವಕವಾದ ಪೂರ್ತಿ ತುಯಿನಿ ಬಂಡ ಮಾಮಾಯಿ ನರಿಂಗಾನದ ಜಾಗಡೆ ಆ ನರಿಂಗಾನದ ಜಾಗನ ಅಭಿವೃದ್ಧಿ ಮಲ್ಪೆರೆಗೆ ಆ ದೇವಸ್ಥಾನನ ಅಭಿವೃದ್ಧಿ ಮಲ್ಪೆರೆಗೆ ರಾಮಣ್ಣ ಶೆಟ್ಟರ್ನೊಟ್ಟಿಗೆ ಬಾರಿ ಬೆಂಗಾವಲ ಅದು ಉಂಟುದು ಆ ದೇವಸ್ಥಾನದ ಅಭಿವೃದ್ಧಿಗೆ ಪೂರ್ಣ
ಪ್ರಮಾಣದ ಬೆಂದಿನಾರು ಹರೀಶ್ ಕನ್ನಿಗೋಳಿ ಅರೆ ನಮ್ಮೊಟ್ಟಿಗೆ ಅತ್ಯಂತ ಪ್ರೀತಿಡೆ ಅರೆನೆ ಈ ಬಲೆ ವೇದಿಕೆ ಒಂದು ಬತ್ತದ ದೀಪ ಬೆಳಗ್ಗೆ ಅದು ಪೋಡ್ ಪಂಪನ ಕಾರಣಕ್ಕೋಸ್ಕರ ಪನ್ನಕ್ಕೆ ಸಮಯಕ್ಕೆ ಸರಿಯಾದ ಬೈದೇರಿ ಹರೀಶನ್ನ ಇರ್ನ ಧಾರ್ಮಿಕ ಸೇವೆ ಸಾಮಾಜಿಕ ಸೇವೆ ನಿರಂತರವಾದ ಇಂಕ್ಲೆ ಮಾದರಿಗಳ ತಿಕ್ಕಾಡಿದ ಈ ಸಂದರ್ಭ ಪನ್ನೊಂದು ಅರೆನ ಅತ್ಯಂತ ಹೃದಯಪೂರ್ವಕವಾದ ನಮ್ಮ ಮಂದಿರದ ಪರವಾದ ಇಡೀ ಊರದ ಜನಕ್ಕಳ ಪರವಾದ ಸ್ವಾಗತ ಮಾಡ್ತಂದಿಲ್ಲ. ಅಂಜನೆ ಸಾಮಾಜಿಕ ಕಾರ್ಯಕರ್ತರಾದ ಸಮಾಜದ ಮಾತಾ ಬಾಗಡ್ಲ ದೈವಸ್ಥಾನದ ಕೆಲಸ ಕಾರ್ಯಗಳು ನಿರಂತರ ನಮ್ಮ ಕೈರಂಗಳ ಬಾಲೆಪುನಿ ನರಿಂಗಾನ ಪರಿಸರಡೆ ವರ್ಕಾಡಿ ಪರಿಸರಡೆ ನಿರಂತರವಾದ ಕೆಲಸ ಮಾಡ್ತಂದು ಅಂಚಿನ ಚಂದ್ರರಾಜ್ ಶೆಟ್ಟಿ ಭಂಡಾರ ಮನೆಯಲ್ಲೇರಿ ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿ ಸ್ವಾಗತ ಮಾಡ್ತಂದಿಲ್ಲ. ಈ ಕಾರ್ಯಕ್ರಮಡೆ ನನೋರಿ ಎನ್ನ ಆತ್ಮೀಯ ಮಿತ್ರರೆಲ್ಲ ಬಾರಿ ಸಂಘಟನಾತ್ಮಕವಾದ ಸಮಾಜದ ಒಂಜಿ ಯುವಕರನ್ನ ಪಾತ್ರ ಎಂಚ ಒಪ್ಪೋಡ ಸಮಾಜದ ಧಾರ್ಮಿಕ ಕೆಲಸ ಕಾರ್ಯಗಳನ್ನು ಆ ರೀತಿ ಮಲ್ಪೋಡ ಆ ಕಾರ್ಯಕ್ರಮಕ್ಕೆ ಹಿಂಬು ಕೊರ್ಪುನ ರೀತಿಯಲ್ಲಿ ಬಾರಿ ಪೊರ್ಲುಡ ಸಂಘಟನಾತ್ಮಕವಾಯಿನಂಚಿನ ಧಾರ್ಮಿಕ ಉತ್ಸವಲೇನೆ ಐನ ಅದ್ದೂರಿ ಆದ ಎಂಚ ಮಲ್ಪೊಲಿನ ಪನ್ಪನೇನು ತೋಜಾದು ಕೊರ್ನಂಚಿನ ವಿಜಯ್ ಕುಮಾರ್ಲ ಅರ್ನ ನೇತೃತ್ವದ ತಂಡ ಮಸ್ತ್ ಜನ ಜವನೀರುಲೇರಿ ಮಾತ ಜವನೀರ್ನ ಪರವಾದ ವಿಜಯನ್ನೆಲ್ಲ ಈ ಒಂದು ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಈ ಕಾರ್ಯಕ್ರಮದ ನನೋರಿ ಯುವಕ ಎಲ್ಲರಿ ಸದ್ದಿ ಕನ್ನಿಗೋಳಿ ಪಂಡದು ಸದ್ದಿ ಮಲ್ಲಿ ಪನ್ಪನ ಹಾರಿ ಅರ್ನ ಪುದರ್ನ ಕೇಂದಿಜೆ ಅಂಡ್ ಅರ್ನ ಚಟುವಟಿಕೆಯನ್ನು ತೂತೆ ಒಂಜಿ ಹೆಚ್ಚು ಕಡಿಮೆ ಆ ದೇವಸ್ಥಾನದ 3 ಕಿಲೋಮೀಟರ್ ನಾನು ಸತ್ಯ ಬನ್ನೋಡು ನಾನು ಈ ಸರಿ ಯಾಪಲ ಬಂಟಿಂಗ್ಸ್ ಪಾಡ್ಯರೆ ಬಂದಾಗ ಏರೆಗಾಲ ಒಂಜಿ ಕಾಂಡಿಡ್ದು ಬೈಯಾಗಿ ಏರೆಗಾಲ ಒಂಜಿ ಬಾರಿ ಒತ್ತಾಯ ಮಲ್ತದ ಒಂಜಿ ರೌಂಡು ಶಾಲೆ ಹಿಡ್ದು ಅಡೆ ಮುಟ್ಟ ಬನ್ನ ಹಾಕಿ ಬಾರಿ ಕಷ್ಟೋಡು ಪಾಡ್ನಿ ಈ ಸರಿ ಪ್ರವೀಣ್ ಕಿಶೋರ್ನಕ್ಲು ಪೂರ ಶೋಕಡು ಪಾಡ್ತಾರೆ ಆಂಡ ನಿಕ್ಲು ಎನ್ನೇರೆ ಸಾಧ್ಯ ನಿಕ್ಲು ಏರ್ಪುರ ಹಾಕ ನರಿಂಗಾನದ ದೇವಸ್ಥಾನಕ್ಕೆ ಹೋತಾರ ನಿಕ್ಲು ತೂಂಡ ಗೊತ್ತಾವ ಮುರನಿ ಕಮಲಾಪದವಡು ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದೇನ ತೂಂಡ ಗೊತ್ತಾವ ನಿಕ್ಲಿಗೆ ನಮ್ಮನೆ 3 ಕಿಲೋಮೀಟರ್ ಜಾಸ್ತಿ ಕಂಗ್ ಪಾಡ್ದು ಬಣ್ಣಗ ಕಾಜಿ ಪಾಡ್ದು ಮಿತ್ತಿಗೆ ಅವೇಲಕ ಕುಂಟು ಕೇಸರಿ ಕುಂಟು ಪೂರ ಪಾಡ್ದು ಎನ್ನ ಜೀವನಡೆ ಅನ್ನ ತೂತಿಜಿ ಆ ನಮ್ಮನೆ ಒಂಜಿ ಅಲಂಕಾರ ಮಲ್ಪುನ ಆಯ್ತಾ ನೇತೃತ್ವ ವಹಿಸನಿ ಹೆಂಗ್ ಪುನೀತ್ ಉಪ್ಪು ಅತಂದ ರಮೇಶ್ ಉಪ್ಪೆರಾರು ಬೇತೆ ಜನ ಇತ್ತಿನಲ್ಲ ರಾಕೇಶ್ ಇತ್ತಿನಲ್ಲ ಪೂರ ಇಲ್ಲ ಅಕ್ಲು ನಾ ಒಟ್ಟು ಟೀಮ್ ಆದ ರಾತ್ರಿ ಬಗೆಲಿ ಜೇತದ ಉಪ್ಪಾಯರು ಹೆಂಗ್ ನಿಜವಾದ ನಿಕ್ಲ ಖುಷಿ ಉಪ್ಪುನಿ ದಯಬಂಡ ಇನ್ನಿತ ಕಾಲಡೆ ಆ ನಮ್ಮನೆ ಕೆಲಸ ಅಲ್ಪನಕ್ಲು ಜವನೇ ರಿಜ್ಜೇರಿ ದಯಬಂಡ ಎಲ್ಲ ಬೇಜಾರು ಮಲ್ಪೋಚ್ಚಿ ದಯಬಂಡ ಪೂರೇರೆಗ್ಲ ಕ್ರಿಕೆಟ್ ಗೊಬ್ಬರ ಉಂಟು ಪೂರೇನೆಲ್ಲ ಕ್ರಿಕೆಟ್ ದನೇ ತರೆಂಟುಪ್ಪುನು ಅಂಚಾದ ಕಿಶೋರನ್ನ ಜವನೀರ್ ನಂಗೆ ಸಿಕ್ಕುಜೇರಿ ಈ ಭಾಗಡ ಅಂತ ಎಂಗ್ಲಿಗೆ ಆನಮನೆದ ಕೆಲಸ ಮಲ್ಬರೆ ಸಾಧ್ಯ ಇಜ್ಜಿ ಯಾನು ನಿಕ್ಲೇನ ಸ್ಟೇಜ್ ಕುಲ್ಲಾಯಿನ ಉದ್ದೇಶನೇ ಅಂತೆ ನಿಖುಲ ಮಾತ ಇಡೀ ಊರಿಗೂ ಪ್ರೇರಣೆ ಅವಡು ಒಂಜಿ ಹೆಚ್ಚು ಕಡಿಮೆ ಪ್ರವೀಣ ಏತ್ 1000 ಕಂಗನ ಕೌಂತದೇರೆಂದು ಗೊತ್ತಿಜ್ಜಿ ಏತ್ ಬಂಟಿಂಗ್ಸ್ ಕನೈದೇರೆಂದು ಗೊತ್ತಿಜ್ಜಿ ಇನ್ಗೆ ಎಂಚ ಪಾಡ್ದೇರ ಅವಲ ಮಿತ್ತು ಪೋದು ಇನಿ ಕುಂಟು ಪೊಲ್ಲರ ಶಿವನ್ನ ಇರೆಗೆ ಜನ ದಿಕ್ಕು ಜತೆ ಮುಗುಲ ಬಂಟಿಂಗ್ಸ್ನ ಇಡೀ ರಾತ್ರಿ ಗುಲ್ಲುದು ಪೊಲ್ಲುದೇರು ಇದು ನಂಬೇರೆ ಸಾಧ್ಯ ಜಾ ನಮ್ಮನೆ JCB ಪತ್ತೊಂದು ಪೊಲ್ಲುನೇನು ಪೂರ ತೂತೆ ಅಂಚ ಅದು ಅಕ್ಲ ಕೆಲ್ಸಗೆ ಇನಿ ಈ ಒಂಜಿ ಬಾಲಕೃಷ್ಣ ಮಂದಿರದ ಕಾರ್ಯಕ್ರಮದ ಸಂದರ್ಭದ ಪ್ರೋತ್ಸಾಹ ಕೊರಡು ಪಂಪನ ಕಾರಣಕ್ಕೋಸ್ಕರ ಸತಿ ಈಗಲೇನು ಪೂರೇನೆಲ್ಲ ಲೆದ್ದಿದೆ ಇಂಕ್ಲು ಗೌರವಿಸ್ತೀನಿ ಈಗಲೇ ಮಾತರಿಗಳ ಅತ್ಯಂತ ಪ್ರೀತಿಪೂರ್ವಕ ನನ್ನ ಸ್ವಾಗತ. ಅಂಚನೆ ಈ ಕಾರ್ಯಕ್ರಮದ ನಮ್ಮ ಆತ್ಮೀಯ ಉಪಾಧ್ಯಕ್ಷರಂಚಿನ ಚಂದ್ರಶೇಖರ್ ಬೀಜವಲ್ಲೇರಿ ಅಂಚನೆ ನಮ್ಮ ಮಂದಿರದ ಕ್ರಿಯಾಶೀಲ ಪ್ರಧಾನ ಕಾರ್ಯದರ್ಶಿ ರವೀಂದ್ರನ್ನಲ್ಲೇರಿ ನಮ್ಮ ಗೌರವಾಧ್ಯಕ್ಷರಂಚಿನ ಉತ್ಸವ ಸಮಿತಿದ ಕೋಶಾಧಿಕಾರಿ ನಂಚಿನ ಸೋಮಶೇಖರನ್ನಲ್ಲೇರಿ ಕಾರ್ಯಾಧ್ಯಕ್ಷರೆಲ್ಲ ಹಿಂಗೆ ನಿಜವಾದ ಜಗ್ಗನ್ನೇ ಏತು ಶೋಕ ಪದ್ಯ ಬಂದ್ಬೇರಿ ಈ ಕೊರೋನಾ ಬತ್ತಿನ ಕೆಲವು ಸಾರಿ ಎಡ್ಡೆ ಹಣ್ಣು ನಿಂತೋಜು ಐಟೆ ಎಂಚಿನ ಕಲಾವಿದರು ಪೂರ ಬತ್ತೇರಿ ನಾನು ಕೊರೋನಾಗಿದ್ದಾಲ ಪಂಡಿ ಬೆಟ್ಟಿಗೆ ಜಗ್ಗನ್ನಿದ್ದಾಲ ಎಲ್ಲಿ ಹಾಕ್ತೀರ ಅಂಡ ಜಗ್ಗನ್ನೇ ಆ ಕೊರೋನಾದ ಆ ಸಂದರ್ಭ ಸರಿಯಾದ ರೀತಿಯಲ್ಲಿ ಸದುಪಯೋಗ ಮಲ್ತಿನ ಕಾರಣಕ್ಕೋಸ್ಕರ ಇನ್ನು ಅತ್ಯಂತ
ಆರು ಎಕಡೆ ಒಂಜಿ ಈ ಬೇತೆ ಬೇತೆ ಪ್ರಾಣಿಲ್ನ ಶಬ್ದಲೇನು ಕುರದಿರ್ತೇವೆ ಎಂಕ್ಲೆ ನಿಜ ತರೀಕೆರೆ ಎಂಚಿನ ಪದ್ಯ ಎಂಕ್ ಬರಂದು ಮಾರ್ರೆ ಆ ಬಾರಿ ಶೋಕ್ ಬಂಡೇರು ಬಂಡ ಎಂಕೆ ನಿಜವಾದ ರೋಮಾಂಚನ ಅಂಡು ದೇವಂಡ ಎಂಚಿನ ಕಲಾವಿದೆ ಒಂಜಿ ಮಂದಿರಡು ಏತು ಶೋಕ್ ಪನ್ಪುನಂಚಿನ ಒಂಜಿ ಪ್ರಾಕ್ಟೀಸ್ ಮಲ್ತಿದ್ದಾರೆ ಅಂಚಾದ ಜಗ್ಗನ್ನ ಇರ್ನ ಅಂಚಿತ್ತಿನ ಒಂಜಿ ಪ್ರತಿಭೆ ಇಡೀ ಊರಿಗೂ ಜಗದೀಶ್ ಆಚಾರ್ ನಮ್ಮ ಪುತ್ತೂರದ ಜಗದೀಶ್ ಆಚಾರ್ ಇಡೀ ಎಂಚ ರಾಜ್ಯ ಮಟ್ಟಡಿನಿ ಬಹು ಕಾರ್ಯಕ್ರಮ ಜಗದೀಶ್ ಆಚಾರ್ ಲೆಪ್ಪೇರ ದುಂಬದ ದಿನಕ್ಲೇಡು ಎಂಕ್ಲ ಇರು ಕಾಪಿ ಕಾಡು ಕಂಡ್ರೆ ಎಂಕ್ಲೆಗೆ ಕೊಚ್ಚ ಎಂಕ್ಲ ಕುಂಪಲದ ಮಂದಿರದ ಜಗದೀಶ್ ಆಚಾರ್ಯನ ಇಡೀ ಊರು ಲೆಪ್ಪು ನಂಚಿನ ಪರಿಸ್ಥಿತಿ ಇಂತಿನ ಕೆಲವತ್ತಿಗೆ ಲೆಪ್ಪೆ ನನ್ನ ದುಂಬಾಗ್ಲ ಅಂಚಿತ್ತಿನ ಒಂಜಿ ಪರಿಸ್ಥಿತಿ ಬರಡು ಇರಗೆ ಪ್ರೋತ್ಸಾಹಕರವಾದ ಎಂಕ್ಲು ನಿರಂತರವಾದ ನೋಟಿಗೆ ಉಲ್ಲ ಬಂದದ್ದು ಜಗದೀಶ್ ಆಚಾರ್ಯ ಕಾರ್ಯಾಧ್ಯಕ್ಷರ ಅರೆಲ್ಲ ಈ ಸಂದರ್ಭದ ಸ್ವಾಗತ ಮಲ್ತೊಂದು ನಮ್ಮ ಮಹಿಳಾ ಸಮಿತಿ ಇಡೀ ಎಕ್ಕ ಭಜನೆ ಬತ್ತನ ನಮ್ಮ ಪೂರ ಈ ಒಂಜಿ ಕಾರ್ಯಕ್ರಮಲೇನು ಅತ್ಯಂತ ಯಶಸ್ವಿ ಮಲ್ಪನೆಟ್ಟು ಪ್ರಮುಖ ಪಾತ್ರ ವಹಿಸಂಚಿನ ಮಹಿಳಾ ಸಮಿತಿದ ಅಧ್ಯಕ್ಷರೇ ಬೊಕ್ಕ ಇಡೀ ತಂಡ ನಮ್ಮ ವೇದಿಕೆ ನಂಚಿನ ಸುಶೀಲಕ್ಕ ಅಧ್ಯಕ್ಷರೆಲ್ಲ ಈ ಸಂದರ್ಭದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ಈ ಕಾರ್ಯಕ್ರಮದ ಉತ್ಸವ ಸಮಿತಿದ ಕ್ರಿಯಾಶೀಲ ಅಧ್ಯಕ್ಷರಂಚಿನ ಪ್ರಹ್ಲಾದ್ ಇಂದಾಜೆ ಆರ್ಲೋಲೆ ಅರೆನ್ಲ ಈ ಸಂದರ್ಭದ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ನಮ್ಮ ಇಡೀ ಲೆಕ್ಕಪತ್ರನ ಅತ್ಯಂತ ಯಶಸ್ವಿಯಾದ ತೂಕುನಂಚಿನ ಸನಿಯ ನಾಯಕರು ಅರೆನ್ಲ ಸ್ವಾಗತ ಮಲ್ತೊಂದುಲ್ಲೆ ನನಗೆ ಏರೇನು ಸ್ವಾಗತ ಮಲ್ಪನಿ ಏರೇನು ಬಿಡ್ಪನಿ ಗೊತ್ತಿಜ್ಜಿ ಚಂದ್ರಾಸನ ಮಾತ ಇಡೀ ದೇವಣ್ಣ ಚಂದ್ರಾಸನ ಪುದರ್ ಬಂದು ಇಡೀ ನುಪ್ಪು ಕೊರ್ನಾರಿ ಇಡೀ ರಾತ್ರಿ ಬಗೆಯಲ್ಲಿ ಬಾರಿ ಶೋಕುಡು ಬಗ್ಗೆ ನಾಲ್ ನೆರಪುನಿ ಅರೆಗೆ ಇಂಕ್ಲ ಅಂಡಲ್ಲ ಬಾರಿ ಶೋಕುಡು ವ್ಯವಸ್ಥಿತವಾದ ನುಪ್ಪುಗ ನೇನು ಪೂರ ಕೊರ್ನ ವ್ಯವಸ್ಥೆ ಅಶೋಕೆ ಪೂರ ಎಲ್ಲ ಸೇರಿದು ಪೂರ ಮಲ್ದಾರೆ ಈ ಉತ್ಸವನ ಅತ್ಯಂತ ಯಶಸ್ವಿ ಮಲ್ಪರೆ ಪ್ರಯತ್ನ ಮಲ್ತನ ನಿಗ್ಲೆ ಮಾದರಿಗಳ ಅತ್ಯಂತ ಪ್ರೀತಿದ ಸ್ವಾಗತ ಕೊರೊಂದು ನನ್ನ ದುಂಬಾಗೆ ದೀಪ ಪ್ರಜ್ವಲನೆ ಮಲ್ತದೆ ನಮ್ಮ ಅತಿಥಿ ನಕ್ಲಡಿ ಏರಲ್ಲ ಒಂಜಿ ರೆಡ್ಡು ಶಬ್ದ ಪಾತದ ಈ ಕಾರ್ಯಕ್ರಮ ಮುಗಿಪು ಐದು ಬಕ್ಕ ಇರಲ ರೆಡ್ಡು ಎಡ್ಡ ನೃತ್ಯ ತಂಡ ಆರ್ಯ ಮರಾಠದ ಅಕ್ಲ ತಂಡ ಉಂಡು ಬೇತೆ ಬೇತೆ ತಂಡ ಉಂಡು ಐದು ಬಕ್ಕ ಔದಾಲ ಆಪುಜಿ ಅದೇ ಹೌದಲ್ಲ ಅವಂದದ್ದ ಹೌದಲ್ಲ ಆಪುಜಿ ಬಂದು ನಾಟಕನೇ ಕಿಶೋರ ನನ್ನ ಇಡೀ ತಂಡ ಗೊಬ್ಬುತ್ತ ಜಾರುಂಡು ಮಾತೆಲ್ಲ ಸಹಕಾರ ಕೊರ್ಲಿ ಮಾತರಿಗಳ ಸ್ವಾಗತ ಮೂಲೊಂಜಿ ಚಂದ್ರಾಸಂಡೆ ಮನ್ಪನ ಒಂಜಿ ಬುದರ್ಗೆಂಡೆ ಈತ ವ್ಯವಸ್ಥೆಲೆಡ್ ಮಾತೆಲ್ಲ ಮಂತನ ವ್ಯವಸ್ಥೆ ಚಂದ್ರಾಸನ ಒಂಜಿ ಬುದರ್ ಮಲ್ಲೆಡ್ ತೋಜೊಂದುಂಡು ನಮ್ಮ ಸತೀಶ್ ಅಣ್ಣ ಮಸ್ತ್ ಖುಷಿ ಅಣ್ಣ ವ್ಯವಸ್ಥೆಲೇನೆ ಭಾರಿ ಪೊರ್ಲುಡು ಕೊನತೂರು ಅಂಡ್ ಎಂಕಲ್ ಮುಂತ ಅತಿಥಿಲು ಅಂತೂ ಖಂಡಿತ ಆಗ್ತದೆ ನಿಖಲ ಮಾತ ಬೆಂಗಾವಲಾವದು ಈ ಕಾರ್ಯಕ್ರಮಗೂ ಎಂಕಲ್ ಬರಿಯರೆ ಬಂದಾರೆ ಎಂಕಲ್ನ ಟೀಮ್ ಮತ್ತು ಖಂಡಿತ ಟೀಮ್ ಮತ್ತು ಯಶಸ್ವಿ ಕಾರ್ಯಕ್ರಮ ಸತೀಶ್ ಅಣ್ಣನ ಆ ಯಶಸ್ವಿ ಕೆಲಸಗಳು ಎಂಕಲ ಮಹಾಮಾಯ ದೇವಸ್ಥಾನ ಶಾಂತ ಬೆಳಿಕೆ ಅಲ್ಪದ ಕಾರ್ಯಾಧ್ಯಕ್ಷರಾದ ಸತೀಶ್ ಅಣ್ಣ ಇರ್ತೀರಿ ಸತೀಶ್ ಅಣ್ಣನ ಏರು ಸೂಚನೆ ಮಂತೀರಿ ಹಿಂಗೆ ಗೊತ್ತು ದಯಮಂಡ ಅವು ದೇವರನ್ನ ಕೆಲಸ ಆ ಕೆಲಸೋಡ ಆರು ಬೆಂಗಾಲ ಆದ ಎಂಕಲ್ ಒಟ್ಟಿಗೆ ಇರ್ತೀರಿ ಆ ವ್ಯವಸ್ಥೆನ ಭಾರಿ ಪೊರ್ಲುಡು ಮನ್ಪಾದ ಕೊರಿಯರು ಅವು ದೇವರನ್ನ ಅನುಗ್ರಹ ಎಂಕಲಿಗೆ ಆ ಕೆಲಸನು ಭಾರಿ ಪೊರ್ಲುಡು ಮನ್ಪರೆ ಆರು ಕಾರಣಕರ್ತಾರ ಯಾರು ಎಂಕಲಿಗೆ ಮಸ್ತ್ ಖುಷಿ ಉಂಟಾಯ್ತು ಅಣ್ಣ ಈ ಕುಂಪಲ ಇದು ಸತೀಶ್ ಕುಂಪಲ ಅದು ಯಶಸ್ವಿ ಆದ ಆರೇಗ ನಾನ ಕಣ್ಣಿಗೋಳಿ ಪ್ರದೇಶದ ಪ್ರತಿ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆದ ಪಾತ್ರಕ್ಕೂ ರಚನ ಹರೀಶ್ ಕಣ್ಣಿಗೋಳಿ ಮೇರೆಗೆ ಸಲ್ಮೇಲೆ ಸಂದ ಒಂದು ಪೂರ್ವ ದಿಕ್ಕಿಗೆ ನಮ್ಮ ಮೋನೆ ಪಾರ್ದ ಅಂಚನೆ ಪಶ್ಚಿಮ ದಿಕ್ಕಿಗೆ ಕರಿನ ಡಿಸೆಂಬರ್ ತಿಂಗಳು ಕುಂಬಲೋತ್ಸವದ ಮೂಲಕ ತೆನ್ಕೈದು ಬಡಕೈಗೆ ಮೋನೆ ಪಾದ ಅಂಚಿತಿ ರಡ್ಡು ನಾಟಕದ ರೂವಾರಿಗಳ ಲಯನ್ ಕಿಶೋರ್ ಡಿ ಶೆಟ್ಟಿ
ಗರುಡ ಪಂಚಮಿ ಐತೆ ದುಂಬುಗು ಈಗಲ ಮಹಿಳಾ ಸಮಿತಿದ ಸತ್ಯನಾಪುರದ ಸಿರಿ ನಾಟಕ ಬರ್ಮನೆತ್ತನೆ ರಡ್ಡು ನಾಟಕ ಕಂಬೈಂಡ್ ಆಯ್ನರ್ತ ನಮ್ಮ ಒಂಜಿ ಬಿರಿಯಾನಿಲ್ಲ ನುಪ್ಪುಲ್ಲ ದಿನಕ ಒಯ್ನ ಆಯ್ಕೆ ಮಲ್ಪನ ಅಂಚನೆ ರಡ್ಡು ನಾಟಕಲ ರಡ್ಡು ನುಪ್ಪುಲ್ಲ ಆಯ್ಕೆ ಮಂದ ಬಿರಿಯಾನಿಲ್ಲ ಅಂಚನೆ ನಮ್ಮ ಮಹಿಳಾ ಸಮಿತಿದ ಒಂಜಿ ಸತ್ಯನಾಪುರದ ಸಿರಿಲ ಅಂಜನೆ ಒಂಜಿ ಗರುಡ ಪಂಚಮಿ ಮಲ್ಪನ ಐತಿಹಾಸಿಕ ಪೌರಾಣಿಕ ನಾಟಕಗಳು ನಮ್ಮ ನಾತೆಲ್ಲ ತೂತ ಇನಿ ನಿಖಿಲ್ ಮಾತೆಲ್ಲ ಯಾನ ಇತ್ತೆಲ್ಲ ಪನ್ಪೆ ಇಕ್ಲು ಪಂಡ ಈ ನಾಟಕನ ಸುರುಕು ಕಿಶೋರಣ್ಣ ಎಂಗ್ಲೆಗ್ ಎನ್ನ ಅಕ್ಕಲ ಕಿಶೋರಣ್ಣಗೆ ಕಿಶೋರ್ ಡಿ ಕೆಗ್ಲ ಫೋನ್ ಮಂತ್ ಬಂದಿರದ ಹತ್ರ ಸುರುತ ಪ್ರಯೋಗನೆ ಎಂಗಲು ಟೌನ್ ಹಾಲ್ ಮುಕ್ಕಾಲ್ ಅಂಶ ಏನೇನು ಬೊಕ್ಕನೆ ಆ ಬಾರಿ ಬುಕ್ಕು ಶೋಕದ ತಿರ್ಲು ತಿಕ್ಕುಡು ನಮ್ಮನ ಸಾಮಾಜಿಕ ಜೀವನಡು ಇಚ್ಚಿನ ಪುರ ದಿನನಿತ್ಯದ ನಮ್ಮನ ಇಲ್ಲಲು ನಡಪುಂಡ ಸಮಾಜದ ಬದುಕಡ್ಡ ಅದ ನಡಪುನ ಇಲ್ಲಿ ಪೂರ ತಿರ್ಲನು ಅರ್ಥದ ಯೋಜಿ ನಾಟಕಕ್ಕೆ ದೇಕಿಕೊಂಡು ನಚ್ಚಿನ ಹೌದಾಲ ಪೂಜಿ ನಾಟಕದ ಒಂಜಿ ನಿರ್ಮಾಪಕ ನಚ್ಚಿನ ಲಯನ್ ಕಿಶೋರ್ ಡಿ ಶೆಟ್ಟಿ ಎಂಬೆರ್ನ ರಡ್ಡು ಪಾತ್ರ ಎದುರು ಪುನಃ ಕಲಾಭಿಮಾನಿದೆ ಕಲಾ ಪೋಷಕರೇ ಕಲಾವಿದರೆ ಪ್ರವೀಣನೆ ಪನ್ನಲಕ್ಕನೆ ಉದಾಲಾಪಿ ನಾಟಕದ ಬಗ್ಗೆ ಅದು ಪಂಡಿನ ವಿಷಯ ನಿಜವಾದ್ಲ ಯಾನ್ ಪನ್ನೋಡಿದ್ದೇನೆ ನಾನು ಅವೇನು ಪಂಡಿರೋದು ನಿಜವಾದ್ಲ ಹಿಂಗೆ ಬಾರಿ ಖುಷಿ ಆಗ ನಾಟಕವನ್ನು ಸುರುಡ್ದು ಕಡೆ ಮುಟ್ಟ ತೂರ್ಣ ಮಾತ್ರ ನಾಟಕದ ಆದ ಅಂದು ಗೊತ್ತಾಗ್ಬೋದು ಕೆಲವರಿಗೆ ನಾಟಕ ನಡುಡು ಒಂಚೂರು ನಿರಸನಾಗ ಕೆಲವರು ಲಕ್ಕೊಂಡು ಹೋಗ್ಬೇಕು ಆ ನಾಟಕ ನಿಜವಾದ ಸುರುಡ್ದು ಕಡೆ ಮುಟ್ಟ ತುಯ್ಯರು ಬಂದಾಡ ಎಂಕ್ಲೆಗಳ ಖುಷಿ ನಿಖಲೆಗಳ ಖುಷಿ ಎಲ್ಲ ನಾಟಕ ನಿಗುಲು ಎಡ್ಡೆ ಹಣ್ಣು ಬಂದಾರ 10 ಜನ ಬಂತಾರೆ 10 ಜನ ಬಂದವರು ಬಂದಾರ 10 ಜನ ಎಂಗ್ಲಿಗೆ ಫೋನ್ ಮಂತ್ ಬಂದರಿಗೆ ಗುಂಪಾಲು ನಾಟಕ ಭಾರಿ ಶೋಕ ಆತನಿಗೆ ಅಂಚೆ ಬಂದಾಗ ಈಗ ನಾಟಕ ಮಲ್ತಿನಿಗೆ ಎಂಗ್ಲಿಗೆ ಸಾರ್ಥಕ ಆಗ್ಬೋದು ಎಂಗ್ಲಿಗೆ ಫೀಡ್ಬ್ಯಾಕ್ ಬೋಡಪ್ಪ ಏನಾರ ಫೋನ್ ಮಾಡ್ತಾರೆ ಕೋಟದಂಜಿ ನಾಟಕ ಭಾರಿ ಶೋಕಾನ ಬಂದಾಗ ನಿಜವಾದ ಎಂಗುಲು ನಾಟಕ ಮಲ್ತಿನಿಗೆ ಸಾರ್ಥಕ ಆಗ್ಬೋದು ಬಂದಿನ ಇಂಗಳ ಒಂಜಿ ಆಸೆ ಅಂಚೆ ನಿಂದೆ ಒಂಜಿ ಗುಂಪಲದ ಈ ಬಾಲಕೃಷ್ಣ ಮಂದಿರದ ಈ ಒಂದು ವಾರ್ಷಿಕೋತ್ಸವಗೂ ಸತೀಶಣ್ಣ ಬಗ್ಗೆ ರಡ್ಡು ಪಂಪಿನ ಅಂತ ಮನೆ ಎಂಕಲ ನಿರಂತರವಾದ ಎಂಗ್ಲಿಗೆ ಒಂಜಿ ಊರುಡು ಕುಂಬಲಡು ಎಂಗ್ಲಿಗೆ ಲಕುಮಿ ತಂಡದ ಕಡೆಗೆ ನಿಜವಾದ ಪ್ರವೀಣ ರಾವುಡು ಅಶೋಕ ಆಮೇಲೆ ಕಿಶೋರ್ ರಾವುಡು ಸತೀಶಣ್ಣ ರಾವುಡು ಮಕ್ಕಳು ಸೇರಿದ ಎಂಗ್ಲೆ ನೆನಪುದೀದ ಎಂಗ್ಲಿಗೆ ಒಂಜಿ ನಾಟಕ ಮಾಡ್ತು ಗೊತ್ತೇವೆ ಇನಿ ನಮ್ಮನ ಪರವೂರದ ಅತಿಥಿ ಆಡಲು ನಮ್ಮನೆ ಇಲ್ಲದ ಕಲ್ಲಗೆ ಇನ್ನೊಂದು ನಮ್ಮ 5 ಜನ ನಮ್ಮ ಈ ವೇದಿಕೆದ ಕುಲ್ಲದು ನಮ್ಮನೆ ಯೋಜಿ 15ನೇ ವರ್ಷ ಪ್ರತಿಷ್ಠಾ ಮಹೋತ್ಸವದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಒಂಜಿ ಸಂಕ್ಷಿಪ್ತ ಬಾಯಿನಚನ ಅಡಿಪಾಯದಿದ್ದು ಸಂಕ್ಷಿಪ್ತ ಬಾಯಿನಚನ ಮುಕ್ತಾಯನ ದೀಪನಚನ ಹೀಗೆ ಹೋದಿಲ್ಲ ಈ ಸಂದರ್ಭದ ಮಾನಾದಿಗದ ಭಿನ್ನಗಳಿಗೆ ಮಾತರೆಗಳ ಒಜ್ಜೆ ಪಾತ್ರಡು ಸೊನ್ಮೇಲನ ಸಂದಾಸ ಮಲ್ಪೋಡು ಪಡೆದು ಶ್ರೀ ಪ್ರಹ್ಲಾದ್ ಕುಮಾರ್ ಇಂದಾಜೆ ಬೇಡ 16ನೇ ವರ್ಷದ ಪ್ರತಿಷ್ಠಾ ಮಹೋತ್ಸವ ನಿರಂತರವಾಗಿ ನಿನ್ನೆಯಿಂದ ಇಂದು ತನಕ ಇಂದು ಮುಂಜಾನೆ ತನಕ ಭಜಕ ವೃಂದದಿಂದ ಹಲವಾರು ಭಜಕ ವೃಂದದಿಂದ ಭಜನಾ ಕಾರ್ಯಕ್ರಮವು ಏಕಾ ಭಜನಾ ಮಂಗಳೋತ್ಸವ ನಡೆದಿತ್ತು. ಇದೆಲ್ಲ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸಿದ ತನುಮನದನ ಸಹಕಾರ ನೀಡಿದ ಹಾಗೂ ಎಲ್ಲ ರೀತಿಯ ಸಹಕಾರವನ್ನು ನೀಡಿದಂತಹ ಆತ್ಮೀಯರಿಗೆ ಬಂಧು ಭಗಿನಿಯರಿಗೆ ಎಲ್ಲರಿಗೂ ಒಂದೇ ವಾಕ್ಯದಲ್ಲಿ ಧನ್ಯವಾದಗಳನ್ನು ಸಮರ್ಪಿಸುತ್ತಾ ತಾವು ಕಾದಿರುವ ಕುತೂಹಲದಿಂದ ಕಾದಿರುವ ಔದಾಲ ಪೂಜೆ ಹಾಗೂ ಇನ್ನು ಕೆಲವು ಕಾರ್ಯಕ್ರಮಗಳು ನಮ್ಮ ಮುಂದೆ ಪ್ರಸ್ತುತಪಡಿಸಲಿದ್ದೇವೆ. ಎಲ್ಲರಿಗೂ ಧನ್ಯವಾದಗಳು.